ನಮಸ್ಕಾರ ಫ್ರೆಂಡ್ಸ್. ಇನಿ ನಮ್ಮ ಮನ್ಪುಗ ಗೋಬಿ ಮಂಚೂರಿ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಐಕ್ ಬೋಡಾಯಿನ ಸಾಮಾನುಲೆನು ಇತ್ತೆ ತೂಕ ಕ್ಯಾಪ್ಸಿಕಾಮ್, ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಕಾರ್ನ್ಫ್ಲೋರ್, ಮೈದಾ, ಗ್ರೀನ್ ಚಿಲ್ಲಿ ಸಾಸ್, ಸೋಯಾ ಸಾಸ್, ಉದ್ದ ಮುಂಚಿ, ನೆಸಲ್ ತಪ್ಪು, ಬೆಳ್ಳುಳ್ಳಿ, ಶುಂಠಿ, ಗೋಬಿ ಇತ್ತ ಮುಂಚಿನ ಬೇಯ್ಪಯರ ಅರ್ಧ ಕಪ್ಪುದಾತು ನೀರು ಪಾಡ್ಗ ಐಕ್ ನಾಲ್ ಮುಂಚಿನ ಬೇಯರ ಪಾಡ್ಗ ನೀರು ಆಜಿನೇಟಲ ಮುಂಚಿನ ಬೇಯ್ಪವೋಡು ಇತ್ತ ನೀರು ಆಜೊಂದು ಬೈದುಂಡು ನಾನು ಒಂತೆ ಬೊರ್ತು ಬೇಯ್ಪಂಡಯ್ಯಾವು ಇತ್ತ ನೀರು ಆಜಿದನು ಮುಂಚಿ ಬೇಯ್ತದನು ಅವೇನು ಮಿಕ್ಸಿ ಮನ್ಪುಗ ಗೋಬಿನ ಕ್ಲೀನ್ ಮಂತದೀತ್ತೆ ಇತ್ತ ಐಕ್ ಪಾಡ್ಗ ಮೈದಾದ ಪೊಡಿ ಮೂಜಿ ಚಮಚ ಪಾಡೊಂದುಲ್ಲೆ ಮೈದಾದೋಡಿ ಪಾಡ್ನೆ ಇತ್ತನ ನೈಕ್ ಪಾಡ್ಗ ಕಾರ್ನ್ಫ್ಲೋರ್ಲ ಮೂಜಾರ ಚಮಚದ ಅದು ಪಾಡೊಂದುಲ್ಲೇನು ಇತ್ತ ಪಾಡ್ಗ ಚಿಲ್ಲಿ ಸಾಸ್ ಒಂಜಾರ ಚಮಚ ಪಾಡೊಂದುಲ್ಲೆ ನನ್ನ ಪಾಡ್ಗ ಸೋಯಾ ಸಾಸ್ಲ ಒಂಜರ ಚಮಚ ಪಾಡೊಂದುಲ್ಲೆ ಇಂದು ಡಾರ್ಕ್ ಸೋಯಾ ಸಾಸ್ ಚಿಲ್ಲಿ ಪೇಸ್ಟು ಒಂಜರ ಚಮಚ ಬೇಯ್ಪದಿನ ಮುಂಚಿದ ಪೇಸ್ಟ್ ಉಂದು ನನೈತೆ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಒಂತೆ ಪಾಡ್ನಯ್ಯಾವು ನೀರು ಪಾಡ್ದವೇನು ಮಿಕ್ಸ್ ಮನ್ಪುಗ ನೀರು ಒರನೆ ಪಾಡ್ನ ಬೊರ್ಚಿ ಏತು ಪಂದು ಬೋಡು ತೂದು ಪಾಡ್ನಾಂಡು ಮಿಕ್ಸ್ ಮನ್ಪುನ ಪೊಡಿ ಕಮ್ಮಿ ಆದಿತ್ತುಂಡ ಪಾಡೋಲಿ ಇತ್ತ ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ ಒಂಚೂರು ಮೈದಲ್ನ ಪಾಡ್ಗ ಇತ್ತ ಒಟ್ಟಿಗೆ ಮಿಕ್ಸ್ ಮನ್ಪುಗ ಮಾತೇನ್ಲ ಮಿಕ್ಸ್ ಮಂತದಾಂಡು ನಾನು ಇತ್ತ ಎಣ್ಣೆ ಕಾಯರದೀಕ ಎಣ್ಣೆ ಕಾಯ್ದುಂಡ ಐಕು ಗೋಬಿನು ಪಾಡ್ಗ ಕಾಯರೆ ಮೂಲ್ ನಮ್ಮ ಡಬಲ್ ಫ್ರೈ ಮನ್ಪುನೆ ಹಿಡ್ದು ಗೋಬಿ ಕ್ರಿಸ್ಪಿ ಬರ್ಪುಂಡು ಇಜಂಡ ಸ್ಮೂತ್ ಆಪುಂಡು ಐಕ್ ಬೋಡಾಡ್ದು ಡಬಲ್ ಫ್ರೈ ಮಂತೊಂದುಲ್ಲ ಇತ್ತ ಅವೇನು ದೆಪ್ಪುಗ ಪ್ಲೇಟ್ಗ್ ಹೊರ ಗೋಬಿ ಫ್ರೈ ಮಂತದಾತುಂಡು ನನ್ನ ರಡ್ನೆ ಸರಿ ಗೋಬಿನು ಫ್ರೈ ಮನ್ಪೆರೆ ಪಾಡ್ಗ ಡಬಲ್ ಫ್ರೈ ಮಂತದಾತುಂಡು ಇತ್ತವೇನು ಪ್ಲೇಟ್ಗ್ ದೆಪ್ಪುಗ ಶುಂಠಿ, ಬೆಳ್ಳುಳ್ಳಿ, ನೀರುಳ್ಳಿ ನೆನ್ ಮಾತ ಫ್ರೈ ಮನ್ಪುಗ ಕ್ಯಾಪ್ಸಿಕಮ್ ಪಾಡ್ಗ ನೆಸಲ್ ತಪ್ಪು ಚಿಲ್ಲಿ ಸಾಸ್ ಪಾಡ್ಗ ಒಂಜರ ಚಮಚದಾತು ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲೆ ಸೋಯಾ ಸಾಸ್ ಪಾಡ್ಗ ಒಂಜರ ಚಮಚದಾತು ಪಾಡೊಂದುಲ್ಲೆ ಇತ್ತ ಚಿಲ್ಲಿ ಪೇಸ್ಟ್ ಪಾಡ್ಗ 2 ಚಮಚದಾತು ಚಿಲ್ಲಿ ಪೇಸ್ಟನ್ನು ಪಾಡೊಂದುಲ್ಲೆ ಏನು ಮಾತ ಪೊತ್ಪುಗ
ಒತ್ತಿನಾಕ ಐಕ್ ಒಂಚೂರು ಉಪ್ಪು ಪಾಡ್ನ ಯಾವು ಸಾಸುಡು ಉಪ್ಪು ಉಪ್ಪುಂಡು ಐಕ್ ಬೋಡಾದು ಒಂಜಿ ಚೂರು ಉಪ್ಪು ಪಾಡ್ನ ಯಾವು ಇತ್ತ ನಾನು ಉಪ್ಪು ಪಾಡುಗ ನನ್ನ ನೀರು ಪಾಡುಗ ನೀರು ಒಂಜಿ ಅರ್ಧ ಕಪ್ಪುದಾತು ಪಾಡ್ನ ಯಾವು ನಾ ಫ್ರೈ ಮಂತದಿನ ಗೋಬಿನ ಇಕ್ ಪಾಡುಗ ಗೋಬಿನ ಮಸಾಲದೊಟ್ಟಿಗೆ ಸರಿಟ್ ಮಿಕ್ಸ್ ಮನ್ಪುಗ ಯಾನ್ ಮೂಲು ಕಲ್ಲರ್ನು ಯೂಸ್ ಮಂತೀಜಿ ಚಿಲ್ಲಿ ಪೇಸ್ಟ್ ಪಾರ್ದಿನೇಟೆ ಕಲ್ಲರ್ ಬೈದುಂಡು ಗೋಬಿದ ನೀರಾಜೊಂದು ಬನ್ನಾಗ ಕಲತು ದೀತಿನ ಕಾರ್ನ್ಫ್ಲೋರುನ ಇಕ್ಕ ಪಾಡೋದು ನೀರಿಡು ಒಂಜಿ ಚಮಚದಾತು ಕಾರ್ನ್ಫ್ಲೋರುನು ಕಲತು ದೀವೋಡು ಅವೇನಿತ್ತೆ ಪಾಡುಗ ಗೋಬಿ ಮಂಚೂರಿ ರೆಡಿ ಆತುಂಡು ನಾನೆತ್ತೈಕು ಕೊತ್ತಂಬರಿ ಸೊಪ್ಪು ಪಾಡುಗ ಗೋಬಿ ಮಂಚೂರಿ ತಿನಿಯರೆ ರೆಡಿ ಆತುಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ ಥ್ಯಾಂಕ್ ಯು.